ಮಾತೆಗೆ ನಮಸ್ಕಾರ. ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆಗೆ ಸ್ವಾಗತ. ಎಂಕ್ಲೇನಿ ಪದಾರ್ಥ ಇನ್ನು ಶುಕ್ರವಾರ ದೂರ ಬಂಡ ಫಸ್ಟ್ ಪೇಮೆಂಟ್ ಬತ್ತಿಲ್ಲ ಕಡೆ ಯಾನು ಕಟ್ಟಿಲ್ದಮ್ಮಗೆ ಒಂಜಿ ಪೂತ ಪೂಜೆ ಕೊರಬ ಬಂದಿತ್ತೆ. ಅದಕ್ಕೋಸ್ಕರ ಆ ಪರಕೆ ಅನ್ಸಂದಾರೆ ಇನ್ನೇ ಬಂದಿಲ್ಲ ಐದು ಕಲ್ತಿರ್ ಸೀದಾ ಇಲ್ಲ ಬೊಪ್ಪೆ ದಯಪಂಡ ಎಲ್ಲ ಸ್ಯಾಟರ್ಡೇ ಎಲ್ಲ ಅಕ್ಕನಕ್ಕಲು ಬರ್ಪೇರು ಬೊಕ್ಕ ಸಂಡೇ ಮದಿಮಲೆನು ಲೆತಂ ಪೋರೆ ಡಿನ್ನರ್ ಅದಕ್ಕೋಸ್ಕರ ಬರ್ರೆ ಬಂತೇರು ಐಕಿ ಇನ್ನು ಈಗ ಎಂತೂ ಕಟ್ಟಿಲ್ ಮುಟ್ಟ ಪೋಪುಡು ಅಲ್ಪ ಈಸಿ ಆಪುಡು ಬಂದು ಯಾನು ಅಲ್ತದ್ದು ಸೀದಾ ಇಲ್ಲಾಗೆ ಹೋಗೋದಿಲ್ಲ ಅಂಚಾದ ಯಾನು ಪಿದಾಡ್ದೆ ನಾ ಹಸ್ಬೆಂಡ್ಲ ಪಿದಾಡ್ದೇರು ನಾನು ಉಳ್ಪಾಡ್ದು ಪೋಪಿನಿ ಯಾನು ಇಲ್ಲಡೆ ಪೋದು ಆಂಡ ಯಾನು ನಿಕ್ಲೆಗೆ ತುಚ್ಪಾವೆ ಇಚಿಂದ ಯಾನು ಮನದನಿ ಕಾಡೆ ತಿಕ್ವೆ ಎನ್ನ ಮಗೆಲ ತುಲೆ ಪಿದಾಡ್ದುದೇ ಕಟೀಲ್ ದೇವಸ್ಥಾನಕ್ಕೆ ಭತ್ತ ದೇವಸ್ಥಾನದ ಉಲಯಪುರ ಕ್ಯಾಪ್ಚರ್ ಮಲ್ತಚಿ ಪೂತ ಪೂಜೆ ಕೊಡ್ದು ಒಣಸ್ ಮಲ್ತದ ಎಂಕುಲು ಭತ್ತ ದೇವರ ದರ್ಶನ ಬರ ಪೊರ್ಲುಡಾಂಡ ಪೂತ ಪೂಜೆ ಕೊರಿಯಾನ ಆಯ್ತು ಬೊಕ್ಕ ಮೆಲ್ಲ ಒಣಸ್ಲ ಒಣಸ್ ಮಲ್ತದೆ ಬರ್ತೀವಿ ದೇವರ ಪ್ರಸಾದ ಬಿಡ್ದು ಮನಸ್ಸಾಯ್ಜಿ ಆಯ್ತು ಬೊಕ್ಕ ಹಿಂಗೆ ಕೊಂಚ ಸಬ್ಸ್ಕ್ರೈಬರ್ ತೆಗೆದಿತ್ತೇರು ಅಶ್ವಿನಿ ಬಂದು ಮಸ್ತ್ ಖುಷಿ ಆರೆ ಬರ್ತದೆ ಅನ್ನಡ ಪಾತಿರಿಯರು ಥ್ಯಾಂಕ್ ಯು ಸೋ ಮಚ್ ಅಶ್ವಿನಿ ಮೇರೆಗೆ ಎನ್ನಡ ಪಾತಿರ್ನೈಕ್ ನನ್ನ ಸೀದಾ ಇಲ್ಲ ಪೋಪಿನಿ ಇಲ್ಲ ಪೋದು ಯಾನ ನಿಕ್ಲಿಗೆ ಬೊಕ್ಕ ತಿಕ್ಕುವೆ ಯಾನ್ ರೀಚ್ ಇಲ್ಲಾಗ ಇತ್ತೆ ಬತ್ತಿನ ಹತ್ರ ಕಟೀಲು ಬೋದು ಇತ್ತೆ ಬತ್ತಿನ ಹತ್ರ ಏನಪ್ಪೆ ತುಲೆ ಕನ್ನಡ ಕದೀತೀರ ನನ್ನ ಒಣಸ್ ಮಲ್ಪುನು ಇಂಜ ಅಲ್ದರಿ ಗಜಿಪು ಜಾಸ್ತಿ ಪುಲಿ ಮುಂಚೆ ಮಲ್ಪರ ಪುಲಿ ಮುಂಚೆ ಮಲ್ಪರ ಬಂದಿತ್ತೆ ಅಂಚ ಪುಲಿ ಮುಂಚೆ ಮಲ್ದೇರಿಗೆ ಕೋರಿ ಗಸಿಲ ಟೊಮೆಟೊ ಸಾರ್ಲ ಮಲ್ದೇರಿಗೆ ಒಣಸ್ ಮಲ್ಪುನು ಅದು ಕಟೀಲ್ ಉಂಡೆ ಇಂಕುಲು ಕಟೀಲ್ ಉಂಡ ಚೂರುಣ್ಣಿ ಪ್ರಸಾದತ್ತೆ ಅದಕ್ಕೋಸ್ಕರ ಹುಣ್ಣಿ ಮತ್ತೆ ಇಲ್ಲಲ್ಲೂ ನೋಡು ಯಾಕ್ಲಿಗೆ ಎಲ್ಲಿ ತಿಕ್ಕುವೆ ಹಾಯ್ ಮಾತಿಗೆ ನಮಸ್ಕಾರ. ಇನ್ನು ಕಾಡ ಕೋಡೆಯಿಂದ ಬರ್ತೀನಿ ಇನ್ನು ಎಂಕುಲು ಪೊಳಲಿ ದೇವಸ್ಥಾನ ಹೋದಿಲ್ಲ ಮಾತಿರ್ಲ ಅಮ್ಮ ಮೆಜ್ಜಿ ಯಾನ್ ಬೊಕ್ಕ ಅಲ್ಪ ಅಕ್ಕನಕ್ಲು ಬರ್ಪೇರು ಇಡೇ ಬತ್ತುಂಡ ಇಂಕ್ ಮನೆಯಲ್ದ ಊರಿಗೆ ಬತ್ತುಂಡ ಪುರಲ್ ಬೋರ್ ಎತ್ತು ನೀಚಿ ಅದಕ್ಕೋಸ್ಕರ ಇನ್ನು ಹಟ್ಟಡು ಪಿದಣ್ಣಿ ಪೋಡು ಬಂದು ಅಂಚ ದೇವೇರೇನ ದರ್ಶನ ಮಲ್ತದು ಇಂಕ ಅಲ್ಪ ಮಿನಿ ಎಲ್ಲ ಪೊಳಲಿ ದೇವಸ್ಥಾನ ವಿಚಾರಣ ಯಾನ ಖಂಡಿತ ನಿಕ್ಲಿಗೆ ಕ್ಯಾಪ್ಚರ್ ಮಲ್ಪೆ ಅಲ್ತ ಅಂತ ವೀಡಿಯೋ ಗೆಪ್ಪೇನ ನಿಕ್ಲು ಖಂಡಿತ ತಲೆ ಎನ್ನ ವೀಡಿಯೋ ನಿಕ್ಲು ತೂಪಿನಿ ಇಡಲ ನಿಕ್ಲು ಕಣ್ಣಾರೆ ಬರ್ತದ ಆ ದೇವರನ ದರ್ಶನ ಪಡೆಯಲ್ಲ ಮಸ್ತ್ ಖುಷಿ ಆಪುಣ ಅದಕ್ಕೋಸ್ಕರ ಯಾನ ಆಯ್ನಾತು ತಚ್ಪಾವೆ ನಿಕ್ಲಿಗೆ ನಮ್ಮ ಯಾನ ಬೊಕ್ಕೊಂಜಿ ವಿಷಯ ಯಾನು ಡ್ರೆಸ್ ಕಣದಿಜಿ ಒಂಜೇ ಕಣದೀನಿ ಯಾನು ಪೋಪುಜಿಂದಿತ್ತೆ ಬಟ್ ಹಟ್ಟಡು ಪಿದಣ್ಣಿ ಎಂಗೆ ಎತ್ತುನೇ ಇಜ್ಜಿಡೆ ಬಂದಾಗ ಅದಕ್ಕೋಸ್ಕರ ಯಾನು ನೀ ಹಟ್ಟಡು ಪಿದಣ್ಣಿ ಅಂಚ ಡ್ರೆಸ್ ಒಂಜೇ ಕಣದೀನಿ ಅಂಚ ಅವೇನೇ ಪಾಡೊಂದಿಲ್ಲ ಬೊಕ್ಕ ಏರ್ನ ಡ್ರೆಸ್ ಲಾಪುಜಿ ಮೂಲೆಂಕ ಅಂಚ ಎನ್ನ ಮಗೆಲ್ಲ ರೆಡಿ ಆತೆ ಅಪ್ಪು ಚಿಂಚ ಬಲೆ ಬಾಬಾ ಎಲ್ಲ ಮಗೆಲ್ಲ ರೆಡಿ ಆತೆ ಹಾಯ್ ಪಲ್ಲೆ ಬಾ ಹಾಯ್ ನೇ ಎಂಗ್ಲ ವಿಶ್ವ ಸುಂದರ್ಲ ರೆಡಿ ಆತೀರಿ ವಿಶ್ವ ಸುಂದರಿಲ್ಲ ರೆಡಿ ಆತೀರಿ ಬಸ್ಸಿಟ್ಟು ಹೋಪಿನಿ ಪೊಳಲಿ ಮುಟ್ಟ ಬಸ್ಸಿಟ್ಟು ಹೋಪಿನಿ ಹೋಂದಿಲ್ಲ ದೇವಸ್ಥಾನಾಗ ಮುಟ್ಟಿದ್ದ ಮುಲ್ಪನೆ ಇಲ್ಲ ಕೈ ತಳ್ಳು ಹೋಂದಿಲ್ಲ ಪೊಳಲಿಗೆ ಎಂಗ್ಲು ರೀಚ್ ಆಯ ಹೋಂದಿಲ್ಲ ಉಲ ಎಂಗ್ಲು ಬೊಕ್ಕ ಪೋಪಿನಿ ಅಕ್ಕ ಬನ್ನೇಟ ಕಾಪ ಬೊಕ್ಕ ಒಟ್ಟಿಗೆ ಪೋಪಿನಿ ಉಲ್ಲ ಪೊಳಲಿದ ಬ್ರಹ್ಮಕಲಶೋತ್ಸವದ 4 ವರ್ಷ ಆಂಡೆ ಈ ಮಂಟಪ ಎದುರ್ದ ಒಂದು ದುಂಬೆ ಇತ್ತಿನ ಜಗಲಿಪುರ ಐದು ಬೊಕ್ಕ ಐತ ಉಲೈ ಪೂರ ಜೀರ್ಣೋದ್ಧಾರ ಮಲ್ದೇರು.
ಅಕ್ಕನಕ್ಕಳು ಬನ್ನೇಟ ಮಸ್ತ್ ಬುರ್ತು ವೇಟ್ ಮಲ್ತ ಇಂಕಲು ಬತ್ತೆರ ಅಕ್ಕಳು ಇತ್ತೆ ಅಕ್ಕನಕ್ಕಳು ಬತ್ತೀರು ನಾನು ಹೋಗ್ತೀನಿ ದೇವಸ್ಥಾನದ ಮುಂಚೆ ಇಜ್ಜಾಂಡ ಜೀರ್ಣೋದ್ಧಾರ ಮಲ್ತದ್ದು ಮಸ್ತ್ ಪೊರ್ಲು ಮಲ್ತೇರು ದೇವೇರ್ನ ಗರ್ಭಗುಡಿ ತೊಲೆದ ಫೋಟೋ ತೆಪ್ಪರಿಚ್ಚಿಂದು ಬೋರ್ಡ್ ಬರ್ತಿತ್ತೇರು ಅಂಚಯ್ಯನ ಅವು ಕೆಲಸ ಮಲ್ಪೆರ ಪೋಯಿಚ್ಚಿ ಏತ್ ಆಪುಂಡು ಆತ್ಯನ ಕ್ಯಾಪ್ಚರ್ ಮಲ್ತೆ ಎಂಕುಲು ಮುಲ್ಪ ತೀರ್ಥ ಮೀಯೊಂದುಲ್ಲ ಈ ತೀರ್ಥ ಗಾಯತ್ರಿ ಪೂಜೆದ ಭದ್ರಕಾಳಿ ದೇವೇರ್ನ ಪವಿತ್ರ ತೀರ್ಥ ಈ ತೀರ್ಥ ಮೀಯರ್ನ ಪೂರ ಓ ಬಾಧೆ ಇತ್ತನ್ನಲ್ಲ ಪೋಪಣ್ ಪಂಪಿನೊಂಜಿ ನಂಬಿಕೆ ವಾವ ಮೂರ್ದಗುಲು ಈ ಪೂಜೆನ ಬತ್ತು ಮಲ್ಪವೇರು ಪ್ರತಿಯೊಂದು ಸಮಸ್ಯೆನ ಈ ಗಾಯತ್ರಿ ಪೂಜೆ ಹತ್ರ ಸರಿ ಆಪುಂಡು ಬಂದ್ಬಿನೊಂಜಿ ನಂಬಿಕೆಡು ದೇವರಿಗೆ ಬತ್ತದು ಈ ಗಾಯತ್ರಿ ಪೂಜೆನ ಮಲ್ಪವೇರು ಮಾತಿರ್ಲ ದೇವರ ದರ್ಶನ ಬರೆಡ್ಡೆ ಡ್ಯಾಂಡ್ ನನ್ನ ಅಂತ ಕೊಡ್ತು ಪೂಜೆ ಹತ್ತಿಜಿ ಒಕ್ಕ ನನ್ನ ಪೂಜೆ ಅದು ಒಣಸಿ ಹೋಗಿನಿಂಕಲು ಪೂಜೆ ಬುರಾದ ಇಂಕಲು ಒಣಸು ಪೋಯ ಒಣಸ್ ಮಲ್ತದ್ದು ಐಸ್ ಕ್ರೀಮ್ ತಿನ್ರ ಎಂಕಲು ಹೋಟೆಲ್ ಬತ್ತ ಹೋಟೆಲ್ಡು ಐಸ್ ಕ್ರೀಮ್ ತಿನ್ನೋ ಒಂದು ಕುಲ್ಯ ಬೊಕ್ಕ ಒಂತೆ ಪಡ್ತಾ ಬೊಕ್ಕ ನಮ್ಮ ಸೀದಾ ಇಲ್ಲ ಬತ್ತ ಆಂಟಿ ಮೀನು ಮಾಡ್ತಂದಿಲ್ಲೇರು ಆಂಟಿ ಇಂಚಿತುಲೆ ನಂಗೆ ಮಲ್ತೊಂದುಲ್ಲೆ ಕಾಜಿ ಪುಗಿನಿ ಪಪ್ಪ ಮೀನು ಎತ್ಕೊರಿಯರು ನಂಗೆ ಕೋಡೆ ಕೋರಿ ಎತ್ಕೊರಿಯರು ಇನ್ನು ಯಾನ್ ಪಂಡೆ ಪಪ್ಪಡ ನಂಗೆ ಎತ್ಕೊರ್ಲಿ ತಿನ್ನಂದೆ ಮಸ್ತ್ ಸಮಯ ಅಂಡಂದು ಅದಕ್ಕೋಸ್ಕರ ನಂಗೆ ಎತ್ಕೊಡ್ತೀರು ಮೀನು ಮಲ್ಪರ ಕುಲ್ಲರ ಮಾತ್ರ ಅಪ್ಪುಜಿ ಮದ್ಮೇಲಿಲ್ಲಲು ಎಲ್ಲ ಡಿನ್ನರ್ಗೆ ಪ್ರಿಪೇರ್ ಮಾಡ್ತಂತೀರು ಮುಂಚಿದ ತೊಟ್ಟುದಿತ್ತು ಅಂತೀರು ಅಕ್ಕನ ಕುಲ್ಪುರ ಇಲ್ಲಲ್ಲ ಚಿಕ್ಕ ಬತ್ತಿತ್ತೇರು ಚಿಕ್ಕಡ ಜೋಕುಲು ಗೊಬ್ಬೊಂದಿತ್ತ ಮೆಗ್ದಿ ಅಕ್ಕನ ಮಗಲಿಗೆ ಮೆಹಂದಿ ದಿಯೋದಿತ್ತಲು ಮಸ್ತ್ ಶೋಕ್ ದೀಪುಲ್ ಮೆಹಂದಿ
ನನ್ನ ಅಮ್ಮನ ನಂಗದ ಕಚ್ಪಡು ಒಣಸ್ ಮಲ್ಪನು ಒಣಸ್ ಮಲ್ತದೆ ಈ ವ್ಲಾಗನ್ನು ಎಂಡ್ ಮಲ್ತೊಂದುಲ್ಲೆ. ಈ ವ್ಲಾಗ್ ಇಷ್ಟ ಒಂದು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಕೊಟ್ಟಲೆ ಬಾಯ್.